ಹಾಯ್ ನಮಸ್ತೆ, welcome back my YouTube channel. ಯಾನ್ ಬಜ್ಪೆಗ್ ಬೋದಿತ್ತೆ ಬಸಲೆ ಕಂತೆ ಬಸಲೆ ಮುರುಗ ಬಲೆ ಸ್ಟ್ರಾಬೆರಿ ಎನ್ನ ಮಗಕ್ಕೆ ಇಷ್ಟ. ನಡರೆ ಅಂಚ ಕಜಿಪು ಪೂರ ದಾಲ ಮಲ್ಪರೆ ಆಯ್ಜಿ. ಅಂಚ ಅರ್ಜೆಂಟ್ ಅರ್ಜೆಂಟ್ ಕಾಂಡೆ ಪೋನಾಗ ರಚ್ಚಲ ಪೆಲಕಾಯ್ದ ರಚ್ಚಲ ಬಾರದ ಬಂಬೆದ ಒಂದುಂಡತೆ ನೀರು ಬಾರ್ದಿತ್ತೆ ಮೆತ್ತನ ಆಯ್ತಾ ಚಟ್ನಿ ಮಲ್ತದ್ದು ಇದು ಪೋದಿತ್ತೆ. ಬೊಕ್ಕ ಬನ್ನ ಪಾಲಕ್ ಸೊಪ್ಪು ಕಂತಿತ್ತೇನೆ, ಪಾಲಕ್ ಸೊಪ್ಪುದ ಉಪ್ಪು ಕರಿ ಮಲ್ತೆ. ಬೊಕ್ಕ ಕೋಡೆದ ಮೀನ್ದ ರಸ ಉಂಡು, ಪಾಲಕ್ ಸೊಪ್ಪುದ ಉಪ್ಪು ಕರಿ ರಚ್ಚದ ಚಟ್ನಿ ಬಳೆ ಬಳೆ. ಚಟ್ನಿ ಭಾರಿ ಶೋಕಾತುಂಟು. ಬಟ್ರಾಸ್ ಮಲ್ತು ಗೊತ್ತೀನಿ ಪೋನಾಗ. ನನ್ನ ಫೇವ್ರೇಟ್ ಪಾಲಕ್. ಬಂಬೆ ಒಂಜಿ ಸ್ಟ್ರಾಬೆರಿ ಎನ್ನ ಮಗೆ ಫಸ್ಟ್ ಟೈಮ್ ತಿಂತೀನಿ. ಇನಿ ಏಪಲ ಕೇನೊಂದು ಸ್ಟ್ರಾಬೆರಿ ಬೋರ್ಡ್ ಇನಿ ಕಣ ಇದೆ ಅಂಡ ರಿಯಾಕ್ಷನ್ ಏನು ಚೊಪ್ಪು ಗೊತ್ತು ತೂಕ ಬೊಕ್ಕ ಎಂಕಾತ್ ಇಷ್ಟ ಸ್ಟ್ರಾಬೆರಿ. ವಾಶ್ ಮಲ್ಪುಗ ಫಸ್ಟ್ ಟೂ ತಿನ್ಕ ವಾಶ್ ಮಲ್ತ್ ಕಂತೆ ವಾಶ್ ಮಲ್ತ್ ಕಂತೆ ಸ್ಟ್ರಾಬೆರಿ ಅದೇ ಎಂಕಾತ್ ಇಷ್ಟತ್ತು ಪುಲಿ ಇತ್ತೇಂದು ತೂಕ ಅದು ಚೀಪಂಡ ಪುಲಿ ಉಂಡಾಂದು. ಪುಲಿ ಚಟ್ಟು ಎನ್ನ ಮಗೆ ಬಲಿಪು ಏನಾಂದು ಬಜ್ಪೆಗ್ ಪಿರಗೊಂಡ್ರೆ ಕೊರ್ರೆ ಪುಲಿ ಚಟ್ಟು. ಅದೊಂಚೂರು ಚೀಪೆಂಡು. ಎನ್ನ ಮಗೆ ಸ್ಟ್ರಾಬೆರಿ ಮೂಜಿ ತಿಂಡೆ ನಾನು ತಿನ್ಪುಜೆ ಅಂದೇನಿದೆ ಪುಲಿ ಇಷ್ಟ ಲಿಂಬೆ ಪುಲಿ ತಿಂತೀನಿ ತಿನ್ನರೆ ಬಲ್ಲಿ ಮೂಜಿ ತಿಂದು ಕೂಡ ಸ್ಟ್ರಾಬೆರಿ ಫ್ಲೇವರ್ ಐಸ್ ಕ್ರೀಮ್ ಕೂಡ ಎಂಕಿಜ್ಜಿ ಕೊರಿಯೆ ಕುರ್ಲು ಕುರ್ಲು. ಐಸ್ ಕ್ರೀಮ್ ಮಾಡಿತ್ತಂದು ಬಾರಿ ಶೋಕುಂಡು ಮಸಾಲೆ ಕುರ್ಲು ಬಚ್ಪೇರ್ದು ಕಂತೀನಿ. ಪಾತೆರ್ನ ರಟ್ಟುಂಡು ಪೂರ ಒಂಜೊಂಜಿ ಕುರ್ಲು ಮೂತುದು ಬಚ್ಪೆ ಮುಟ್ಟ ಉಂಡು ಅತು ತುದ್ದ ದೆಕ್ಕು ದೆಕ್ಕ ಪುಲಿಜ ಎಂಚ ತಿನ್ಪ ಮಾರಾಯ ಪುಲಿ ಚಟ್ಟು. ಸ್ಟ್ರಾಬೆರಿ ಬಚ್ಚಿದೆ ನೀರು ತಿನ್ಲೆ ಪಕ್ಕ ಪುಜಮೆ ಓಯ್ ಪುಲಿಜ್ಜ ಪುಲಿ ಯಾಕೆ ತಿನ್ನ ಎಂಕ್ ಮೇಯ್ಕೊಲ್ಚೊಂದುಂಡು ಪುಲಿ ಚಟ್ಟು. ಇನಿ ತಲಾಗ ಇಡೀ ಎಂಡ್ ಮಲ್ಪ ದಾಯೆ ಗೊತ್ತುಂಡೆ ವೀಡಿಯೋ ಮಸ್ತ್ ಲೆಂತ್ ಆಪುಂಡು ಒಂದು. ಓಕೆ, ಬಯ್ಯದ ಲಾಗ್ ಬೊಕ್ಕ ಎಲ್ಲೆಗ್ ಪಾಡುವೆ. ಇಡೀ ಎಂಡ್ ಮಲ್ಪ. ಓಕೆ, ಬಾಯ್ ಬಾಯ್ ಮಲ್ಪ. ಟಾಟಾ ಬಾಯ್ ಬಾಯ್ ಪಲ್ನೆ. ಟಾಟಾ ಬಾಯ್ ಬಾಯ್, ಸಿ you ಪಲ್ನೆ. ಸಿ you ಪಲ್ನೆ. ಬಾಯ್ ಬಾಯ್ ಪಲ್ನೆ. ತಿತ್ತು ಕುರುಂಡಿ ಕುರ್ಲು. ಬಾಯ್.